ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಫ್ರೈಡೇ ಬಯ್ಯ ಅನಗ ಯಾನು ದೀಪ ಪತ್ತ ಒಂದುಲ್ಲೆ ಫ್ರೈಡೇ ಎನ್ನ ನೆಚ್ಚಿನ ದಿನ ಫೇವ್ರೆಟ್ ದಿನ ಅಂದು ಪನೊಲಿ ಅವು ದಾದನ ಒಂಜಿ ಸ್ಪೆಷಲ್ ವೈಬ್ ಆವೆ. ಎಲ್ಲಿಯರ್ದಿಂಚಿ ಯಾನ್ ಅಮ್ಮಲ್ಲ ತೂತೆ ಅರೆಗ್ಲ ಫ್ರೈಡೇ ಪಂಡ ಮಸ್ತ್ ಇಷ್ಟ. ಅರೆಗೆ ದಿನ ಸ್ಪೆಷಲ್ ಫೀಲಿಂಗ್ ಅಂತು ಒಂದು ಬೈದಿನ ಕಾರಣನ ದಾದನ ಅವು ಎಂಕಲ ಪಾಸ್ ಆದುಪ್ಪು. ಓಕೆ ಯಾನೈತೆ ದೀಪ ಪತ್ತ ಒಂದುಲ್ಲೆ ಒಂಜಿ ಆತ ದೀಪಲುಂಡು ದೇವರನೆ ಕೊನೆಡ್ 4 ದೀಪ ಒಪ್ಪುಂಡು ಅವೆ ವಾಯ್ ಬೊಕ್ಕ ತಡ್ಡೆಡು 2 ದೀಪ ತುಳಸಿಡು ಒಂಜಿ ದೀಪ ಒಂದು ಪ್ರತಿನಿತ್ಯ ಎಂಕಲ್ ನಿಲ್ಲಡು ಬೆಳಗುನ ದೀಪ. ಓಕೆ ನಮ್ಮ ಜೀವನಡು ಯಶಸ್ಸು ಪನ್ಪುನ ದೀಪ ಬೆಳಗುಡು ಪಂಡ ಬತ್ತಿ ಬೊಕ್ಕ ಎಣ್ಣೆದ ಲೆಕ್ಕಂತಿನ ಶ್ರದ್ಧೆ ಬೊಕ್ಕ ಆಸಕ್ತಿ ಏಪಲ ಒಟ್ಟುಗೆ ಒಪ್ಪೋಡ್ಗೆ. ನಿಕಲೆ ಗೊತ್ತುಂಡೆ ದೀಪ ಒಂಜಿ ಪಾತೆರ ಪನ್ಪುಂಡು ಅವು ದಾದ ಪಂಡ ಯಾನೊಂಜಿ ದೀಪ ಎನ್ನ ವೈರತ್ವ ಉಪ್ಪುನು ಕತ್ತಲೆದೊಟ್ಟು ಮಾತ್ರ ಗಾಳಿ ಮಾತ್ರ ಅನಾವಶ್ಯಕವಾದ ಎನ್ನ ವಿರುದ್ಧ ಉಂಡು. ಏತೇ ಕಷ್ಟ ಇತ್ತನಲ ಪ್ರತಿ ಒರಿಯನ್ನ ಇಲ್ಲಡ್ಲ ಒಂಜಿ ಪೊರ್ತಾಂಡಲ ದೀಪ ಪತ್ತಾವಿರತೆ ದೇವೆರೆಗು ಕೈ ಮುಗ್ಗಿವೆರತೆ ದೇವೆಲ್ಲ ಆತೆ ಪ್ರತಿ ಒರಿಯಗ್ಲ ದಾದ ಬೋಡು ಅವೆನು ಮಾತ ಕೊರ್ಪುಜೆರು ಆಂಡ ಅಕಲಿಗ್ ದಾದ ಅಗತ್ಯ ಉಂಡು ಅವೆನು ಕೊರರೆ ಮರ ಪೂಜೆರು. ನಿಕುಲು ಒಂಜೇನು ಅಥವಾ ಒಂಜಿ ಕೇಪಲ ಒಂಜಿ ಗಮನ ಕೊರೊಂದು ತೂಲೆ ದಾದ ಕಷ್ಟ ಉಪ್ಪಡು ಆ ದೇವರ ಏಪಲ ಒವೆನ್ಲ ನಕಾರಾತ್ಮಕ ಅಂತ್ಯ ತೋಜಾರೆ ಬುಡ್ಪುಜೇರು ಆರ್ನ ಅಂತ್ಯ ಏಪಲ ಸಕಾರಾತ್ಮಕ ಅದೇ ಉಪ್ಪುಂಡು ಗಮನ ಕೊರದು ತೂಲೆ ಬೋಡಾಂಡ. ಈ ಸತ್ಯ ಎಂಕ ಗೊತ್ತಾಯ್ ಬುಕ್ಕ ಯಾನ್ ಏಪಲ ಒವ್ವೇ ವಿಷಯಗ್ಲ ತರೆ ಬೆಚ್ಚ ಮಲ್ಪುನೆ ನುಂತಾದೆ ದಾದ ಅಂಡಲ ಆರ್ ನಡಪಾವನು ಆರ್ ಉಲ್ಲೆರತ ಅಂದು ಧೈರ್ಯಡು ಉಪ್ಪುವೆ ಆರ್ನ ನಿರ್ಧಾರದ ಮಿತ್ತೆಂಕ್ ಭರವಸೆ ಉಂಡು ಅಂದೆ ಎನ್ನುವೆ. ಆತೆ ಸಮಸ್ಯೆ ಅವು ಅಡೆಗೆ ಬಗೆಹರಿಯುಂಡು ನಮ್ಮ ಏತು ಅರೇನು ನಂಬುವ ಆತು ಕಷ್ಟಲು ಕಡಿಮೆಗೆ ಒಂದು ಎನ್ನ ನಂಬಿಕೆ. ಸೊ ನಿಕುಲ ಆತೆ ಜೀವನಡು ಒವ್ವೇ ಕಷ್ಟನ ಇತ್ತೆ ಫೇಸ್ ಮಲ್ತೊಂದು ಪುಲೆ ಇತ್ತ ಅಂತ್ಯಗೋಸ್ಕರ ಕಾಪುಲೆ ದಾಯ್ಪುಣ ಓ ಕಷ್ಟಲ ಪರ್ಮನೆಂಟ್ ಆದ ಪೂಜೆ ಅವು ಮುಗ್ಗ್ಯೊಡೆ ಹೊಸಾತು ಒಂಜಿ ಕಷ್ಟ ನಮ್ಮ ಎದುರಿಸವ್ರೆ ಸಿದ್ಧ ಆವಡೆ ಆ ಕಷ್ಟ ಬರ್ಪುಂಡಲ ಹೊಸ ಹೊಸ ಕಷ್ಟಲ್ಲಿ ಎಂಕಲ್ನ ಎದುರು ಅಥವಾ ಸಮಸ್ಯೆಲಿ ಎಂಕಲ್ನ ಎದುರು ಬರ್ಪುಂಡು ಆ ಸಮಸ್ಯೆ ಎಂಶ ಮುಗ್ಗಿಯುಂಡು ಅವೇನು ಏಪಲ್ಲ ನೆನಪುದಿ ಒಳ್ಳೆ ದಾಯಪಂಡ ಆರ್ ಏಪಲ್ಲ ಕೈ ಬುಡ್ ಪೂಜೆರು ಅರೆಗ್ ದಾದ ಮಲ್ಪುಡನ್ ಗೊತ್ತುಂಡು ಮಾತ ನಂಬಿಕೆ ಭರವಸೆ ಆರ್ ನಮಿತದಿಲೆ. ಸೊ ಎಂಕುಲಿತ್ತೆ ಕಟೀಲ್ ದಂಚಿ ಮುಟ್ಟಿಯ ಜಾತ್ರೆಗೆ ಕಟೀಲ್ಡ್ ಪಂಡ ಎಂಕುಲ್ ಪೋಯಿನಿ ಶುಕ್ರವಾರ ಆತೆ ಶುಕ್ರವಾರ ಬಯ್ಯ ಅನಗ ಎಂಕುಲು ಒಂಜಿ 7 ಕಾಲ ಅನಗ ಇಲ್ಲು ಬುಡ್ನಿ. ಸೊ ಫ್ರೈಡೇ ಪಿದಡ್ನಿ ಸ್ಯಾಟರ್ಡೇ ಜಾತ್ರೆ ಪಂಡೇರು ಅಲ್ಪ ಪೆಟ್ರೋಲ್ ಪಾಡನಗ ಕೇಂಡ ಎಂಕುಲ್ ಪೆಟ್ರೋಲ್ ಬಂಕ್ ದರೆಡ ಏಪ ಜಾತ್ರೆ ದಾರ್ ಪಂಡೇರು ಶನಿವಾರ ಕಾಂಡೆದ ಜಾತ್ರೆಗೆ ಬೊಕ್ಕ ಸಂಡೇ ಐತಾರ ಒಂದು ಕತ್ತಲೆದ ಜಾತ್ರೆಗೆ ಎರೆಗಾಣಲ ಪೋರಿತ್ತನ ಪೋಲೇನಿ ಶನಿವಾರ ಎಲ್ಲ ಐತಾರ 2 ದಿನ ಜಾತ್ರೆ ಉಂಡು. ಸೊ ಬಲೆ ಇತ್ತೆ ನಮ್ಮ ಕಟೀಲ್ ದೇವಸ್ಥಾನಕ್ಕೆ ಪೋಯಿ ಕಟೀಲ್ ದೇವಸ್ಥಾನದ ಒಂಜಿ ಪೊರ್ಲು ಇನಿ ಬೇತೆನೆ ಉಂಡು ಏತು ಜನ ಗೊತ್ತುಂಡೆ ಫುಲ್ ರಶ್ ಇತ್ತುಂಡು ಎಂಕುಲು ದೇವಸ್ಥಾನದ ಪಿದಾಯಿ ಬತ್ತಿ ಬೊಕ್ಕ ನನಲ 10 ಜನ ಬರೋಂದಿತ್ತೇರು ಇನಿಯೇ ಈತು ಜನ ಪಂಡ ಸ್ಯಾಟರ್ಡೇ ಬೊಕ್ಕ ಸಂಡೇ ಏತು ಜನ ಬರುವೆರು ಜಾತ್ರೆಗೆ ಇನಿ ಸಡನ್ ಆಗಿ ಪ್ಲ್ಯಾನ್ ಮಲ್ತು ಬರ್ತೀನಿ ಅವಳು ಶುಕ್ರವಾರ ಎಂಕಂತೂ ಮಸ್ತ್ ಖುಷಿ ಆಂಡು. ಸೊ ಐತೆ ತೂಲೆ ಕಟೀಲ್ದ ಪೊರ್ಲುನ್ ತೂಲೆ ಯಾನ್ ಬರ್
ಪಂಡೇರು ಮಾತ್ರ ಮುಲಿಚ್ಚೇರು ಅವು ಗೊತ್ತು ಜಿಡಿಯ ಓಲುಂಡು ಕಿನ್ನಿ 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 ಒಂದು ಭಾರಿ ಪಿಟ್ಟಿಯ ಒಂದು ಮಸ್ತ್ ಇತ್ತೆ ಬೈದುಂಡ ಓಲುತ್ತುಂಡು ಕ್ಯೂ ತನಿಷ್ ಒಂದು ಕ್ಯೂ ಪಿದ ಉಂಡು ದೇವಸ್ಥಾನದ ಮಸ್ತ್ ಲೇಟ್ ಆಯ್ತು ತೂಯರ ಜನ ಇಂಚ ಬರೋಂದುಲ್ಲೆರಂದು ಮೋಸ್ಟ್ಲಿ ಟೈಮ್ ಕರೆಕ್ಟಾಗಿ ಗೊತ್ತು ಜಿ ಒರ್ಂಬ ಕಾಲ್ದಾದನ ಆದಿತ್ತಂಡು ಜನಕಲೇನು ತೂನಾಗ ದಾದೆ ಗೊತ್ತಾಪುಂಡು ಪನ್ಲೆ ಜನಕಲಿಗೆ ಉಪ್ಪುನ ಭಕ್ತಿ ಶ್ರದ್ಧೆ ನಂಬಿಕೆ ತೋಜುನು ಏತು ಜನ ಸೇರ್ದಿರ್ತುಲೆ ಓಕೆ ಎಂಕ್ ದಾದೆ ಗೊತ್ತುಂಡೆ ಈ ಮಧ್ಯಾಹ್ನ ಅಥವಾ ಪಗೆಲ್ದ ಪೊರ್ತು ದೇವಸ್ಥಾನಕ್ಕೆ ಪೋಪು ನಡೆದಿಲ್ಲ ಬಯ್ಯ ಅಥವಾ ಕತ್ತಲೆಗೆ ಪೋಪುನ ಮಸ್ತ್ ಇಷ್ಟ ಅವಳ ಈ ಜಾತ್ರೆದ ಸಮಯಕ್ಕೆ ಕತ್ತಲೆಗೆ ಪೋಂಡ ಲೈಟಿಂಗ್ ಮಾತು ಒಪ್ಪುಂಡು ಅವು ತುವರೆ ಮಸ್ತ್ ಪೊರ್ಲು ಖುಷಿ ಆಪುಂಡು ಮನಸ್ಸಿಗೆ ಎನಿವೇಸ್ ಇನ್ನಿತ ವಿಡಿಯೋ ಈತೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ share comment and subscribe please share manpule piratiku aina atu bega bokkunji pasata aina video lots of love bye